ನಮಸ್ಕಾರ. ಇನಿ ಯಾನ್ ಪಿದರ್ನಿ ಇಂಕನ ಹಿರಡ್ಕದ ಗಣಪತಿನ್ ತೂರೆ ಅಂಚನೆ ಯಾನ್ ಫಸ್ಟ್‌ಗಾದ್ ಗಾನಿಮೇದಂದಿತ್ತಿನ ಗಣಪತಿ ತೂರೆ ಪಿದರಿ ಅಂಚನೆ ಅಲ್ಪ ಪೋನಗ ಬಾರಿ ಪೊರ್ಲುದ ರಂಗೋಲಿ ಅಂಚನೆ ಹೋಮ ಪೂರ ಆದ್ ಬಾರಿ ಪೊರ್ಲುದ ಗಣಪತಿನ ಬುಡ್ಪೋದಿತ್ತೆರ್ ಅವೇನು ತೂಗೊಂಡು ಒಂಟೆ ಪೊರ್ತ ದೇವರನ ಪೂಜೆಲ ಸುರಾನ ದೇವರನ ಪೂಜೆ ಸುರಾನ ದೇವರ ಕೈ ಮುಗಿಯುಂಡು ಬಾರಿ ಪೊರ್ಲುದ ಪೂಜೆಯನ್ನು ತಗೊಂಡು ಅಂಚನೆ ಅಲ್ಪ ಎತ್ತಿನ ಸುತ್ತದ ಒಂಜಿ ವಿಡಿಯೋ ಗೆತ್ತೆ ಪಂಡ ಬಯ್ಯದ ಪೊರ್ತುಗು ಮುಲ್ಪ ನಾಟಕ ಆವಡ್ ಅಂಚನೆ ಕೆಲವು ಕಾರ್ಯಕ್ರಮಲ ನಡಪರೆ ಉಂಡು. ಅಂಚನೆ ಅವೆಡು ಬಕ್ಕ ಯಾನ್ ತೀರ್ಥಗೆ ತೊಂದ್ರೆ ಪೋಯ ತೀರ್ಥಗೆ ತಂದು ಗಂಧ ಪೂರ ಪಾಡುಂಡು ಅವೆಡು ಬಕ್ಕ ಯಾನ್ ಅಲ್ಪರ್ದು ನಮನ ಹಿರಡ್ಕದೆ ಕುಡೊಂಜಾಯನ ಗಣೇಶ್ ಕಲಾ ಮಂದಿರಗ್ ಪಿದಡಿ ಗಣೇಶ್ ಕಲಾ ಮಂದಿರದ ಅಲ್ಪ ಬಾರಿ ಪೊರ್ಲುದ ಲೈಟಿಂಗ್ ಡೆಕೋರೇಷನ್ ಮಲ್ದಿತ್ತೆರ್ ಅಂಚನೆ ಉಲಾಯಿಡ್ ಬರ್ನಗ ಬಾರಿ ಪೊರ್ಲುದ ಡ್ರಾಯಿಂಗ್ಲ ತೂರೆ ಸಿಕ್ಕಿನ ಐಟ ಒಂಜಿ ಕಿಂಜ ವೀಡಿಯೋ ಮಲ್ತೊಂದು ಅಂಚನೆ ಅವೆಡು ಬಕ್ಕ ಅಂಚಿ ಸೈಡ್ ಗಣಹೋಮ ಆವೊಂದಿತ್ತನು ಗಣಹೋಮವನ್ನು ತೂವೋಡು ಪಂದು ಯಾನ್ ಗಣಹೋಮದಡೆ ಪೋಯ ಅಂಚನೆ ಒಂಟೆ ವೀಡಿಯೋ ಗೆತ್ತೆ ಅಂಚನೆ ದೇವರು ಪೂರ ಕೈ ಮುಗಿಯುಂಡು ಯಾನ್ ಬತ್ತಿನಿ ಅಲ್ಪನೆ ಇತ್ತಿನ ಸ್ಟೇಜ್ ಇಡರು ಪಂಡ ಮುಲ್ಪ ಮಧ್ಯಾಹ್ನ ಬಕ್ಕ ಮೂಲ ಸುಮಾರು ಬಗೆ ಕಾರ್ಯಕ್ರಮ ನಡಪರೆ ಉಂಡು ಆ ಕಾರ್ಯಕ್ರಮ ಪೂರ ಸ್ಟೇಜ್ ಬಾರಿ ಪೊರ್ಲಾದಿತ್ತು ಅಂಚನೆ ಇಂಚಿಡ್ ಹೋಮಲ ಆವೊಂದು ಬರ್ತದೆ ಹೋಮ ಪೂರ ಆವೊಂದು ಬತ್ತಲಾಗ ಹೋಮನ್ ಪೂರ ತೂವೊಂದು ಯಾನ್ ಪಿದನಿ ಇಂಕನ ಇಲ್ಲ ವಿಡಿಯೋಗೆ ಈ ವಿಡಿಯೋ ಏನು ಮಾಡ್ಕೊಂಡಿಲ್ಲ ನಮ್ಮ ನೆಕ್ಸ್ಟ್ ವೀಡಿಯೋ ಸಿಕ್ಕಪ್ಪ ನಂದು ಕುಲ್ಲೆ ಬತ್ತೆ.